ಮೂಲ ಮಲ್ಪೋಡು ಕುಲಿ ಅಯ್ಯ ಒಂದು ಬಡ್ಡೆ ಅದಕ್ಕೆ ಉಂತವಳು ಇಶ ಉಂತುಂದಂಡೆ ಈ ಉಂತವಳು ಉಂಪಂತ ಏಣಿ ಬಾಕಿ ಆಯ್ನು ದರ್ಶನ ಕುಂಬಾರಿ ಉಡ್ಸಿದ್ಯ ಅವೇನು ಈ ಪೊಂಜ ಬಂದಿತ್ತು 10 ಪೈಸೆ ಪಾಂಡು ಪೊಂಜು ಡಬ್ಬಿಗೆ ಹೊಡೆಂಚು ನೋಡು ತುಂಬಿಸಿದ್ರು ಈ ಅಂಜಿ ತುಂಬು ಒಂಜಿ ಕೋಲನ್ನಾಗ ಒಂಜಿ ಕೋಲ ರೂಪತ್ತು ಇಶದ ರೂಪ ಏನೋ ಗೊತ್ತು ಆಟ ರೂಪ ಈ ಪಾತ್ರೆ ಬದ್ದು ತತ್ತು ಪಾತಿರಿ ವರ್ಗದಾಗಲೇ ನಮ್ಮದೆಲ್ಲ ಬಿಡ್ಕ ನಮ್ಮ ಆ ಇಂಚು ಪಾತ್ರೆ ಇದ್ದೆ ಕಾಯಿ ಸ್ವಲ್ಪ ಹೋಗ್ಬೇಕು ಕೋಲ ಈಗ ಭರವಸೆಗೆ ಆ ಊರ್ದೆ ಕೇಳೋಡು ಈ ಊರ್ದೆ ಕಡಪಟ್ಟಿನ ಪಿನ ಕಡಪಟ್ಟು ಪಿನ ಉದ್ದೇಶ ಈ ಅಗೆಲ್ ಮಲ್ಪುಂಡೆ ಗೊತ್ತುಂಡ ಅಗಲ್ನ ಉತ್ತರ ಕೆರಿಯ ಆ ಉದ್ದೇಶಗೂ ಅಗೆಲ್ ಮಲ್ಪುಂಡ ಕೋಲ ಮಲ್ಪುಂಡೆ ನಾವು ಕಾಲ ಕೋಲ ಹುಟ್ಟು ಲೆಪ್ಪೋಡು ಕೋಲ ಹಾಕಿ ಬೈರುಪ್ಪು ಗೋರ ಹೋಗ್ತದೆ ಈ ನೀರು ಒಂದು ಗುಡ್ಡೆ ಸಮಾನ ಆತನಂತ ಬೈದಲ್ಲಿ ಉಳ್ಳೆರ ಇಜ್ಜ ಈ ಬಿಲ್ಲವಂಶಿಕದ ಕಲೆಗೆ ನಮ್ಮ ಕಲೆ ಮಿತ್ತರೆ ಇದು ಅಲ್ಪ ಹೆಂಗೆ ಬರ್ತಾರೆ ನಿಜ ನಿಗಲೆಗೆ ಹೆಂಗಲೆ ಉಣ ಸಾಯಿನ ಹೇಳ್ಬೇಕ ನಿಗಲೆ ಪೈಸಿದಂದೆ ಅವಳು ನಮ್ಮ ಮಗಳು ಮೂಲ ಪಾತಿರ್ರಿ ವೀಡಿಯೋ ತುಪ್ಪರು ಅವಳು ಬಾಳ್ಕಟ್ಟ ಉಗ್ರ ಪೂಜಾರಿ బయదెర్లైన పువ్వు పూజ నేడు పొర్లు పొదిగేత ముగ్ధత సేవా మనోభావుడు ಬೆನ್ಪಿನಾರು ಬಾಳ್ಕಟ್ಟ ಬುಗ್ರ ಪೂಜಾರರು ಸಾರುತ ವರ್ಮತ 40ನೇ ಇಸುವಿಡು ಉಡುಪಿ ತಾಲೂಕದ ಬಾಳ್ಕಟ್ಟ ಗರಡಿದ ಇಲ್ಲದ ಶ್ರೀಮತಿ ಮಾಗಿ ಪೂಜಾರ್ತಿ ಬೊಕ್ಕ ಶ್ರೀ ಮಣ್ಣು ಪೂಜಾರಿ ದಂಪತಿಗಳಿಗೆ ಪುಟಿನ ಒರಿಯ ಮಗೆ 42 ವರ್ಷ ಪ್ರಾಯುಡು ತಮ್ಮಳೆ ಅಣ್ಣಯ ಪೂಜಾರ್ಲೇಡ್ದು ಬೊಕ್ಕ ಬಾಳ್ಕಟ್ಟ ಗರುಡಿದ ಪೂಜನದ ಹಕ್ಕನ್ನು ಪಡೆಯರು ಮೇರು ಬಾಳ್ಕಟ್ಟ ಗರುಡಿ ಮಾತ್ರ ಒಂದೇ ವಿಶೇಷ ಸಂದರ್ಭಡು ಮರಣೆ ಬೋಳೂರು ಬಡಗುಬೆಟ್ಟು ಬೊಳ್ಜೆ ಇತ್ಯಾದಿ ಗರುಡಿಲೆಡು ಪೂಜೆಗೆ ಕೂಪೇರು ಜೀವನೋಪಾಯಕ್ಕೂ ಕೃಷಿ ಅವಲಂಬಿಸಿದ ಮೇರು ಗರುಡಿದ ಪೂಜನೆ ದರ್ಶನದ ಮದಿಪು ಗರುಡಿಲೆಡು ನಡಪುನ ಕಟ್ಟುಕಟ್ಲೇಡು ಸಮಗ್ರ ಮಾಹಿತಿಯನ್ನು ತೆರೆದಿನಾರು
ಮೆರೆನ ಪೂಜೆ ಬೈದಿರ್ಲಿಕ್ಕೆ ಸ್ವೀಕಾರ ಮೆರೆನ ನಡೆನುಡಿ ದುಂಬುದ ಪೀಳಿಗೆಗೂ ಬುಲ್ಪು ಪಂಡಲ ತಪ್ಪ ಒಂದು ಸುಭಕ್ಷರಾಗಿ ಗೊತ್ತಿನ ಯೋಚನೆ ಜಾಲಪನದಿಗಳ ಒಳಗೆ ಎತ್ತು ಬಂದ ನಮಗೆ ಉಲ್ಪ ಕಂತು ಉಲ್ಪ ಬೀಸುವಂತೆ ಮಾನವೀಯ ಗೋಚರಿಗೆ ಜಾಲಪನ ಗ್ರಾಮ ಮಜಿಪೇರು ಮೈದೆಲ್ಲ ಕಡಿಗೆ ಗಂಧ ಬತ್ತವನ್ನೇ ಆಯ್ತು ನೀರು ಬತ್ತವನ್ನೇ ಪೂರ ಕಟ್ಟು ಪ್ರಕಾರ ಹೇಳಿ ಜಾವ ಆಯ್ತು ಜಾಪ ಕೊಡುವ ಆಚೆ ನಿಮ್ಮಂತವ್ರು ಮಜ್ಕೊಂಡು ತಂಗದವನು ಪೂರ ಸೊಪ್ಪನು ಪಂಚಾಯತವನು ರಾಜ್ಯದ ಹೆಚ್ಚು ಕಟ್ಟಲ ದಾಯನ ಆಗ್ತದ ದೇವ್ರ ಮಕ್ಕಳು ನಿಂಕಲ್ನ ಮೇಕೆ ಪಲಾಯನ ಲಾಯನ ದೊಡ್ಡ ನಿಂಕಲ್ನ ಗದ್ದಿಗೆ ಮಜ್ಕೊಂಡು ರಾಜ್ಯ ಮುಟ್ಟನು ಗರೋಡಿದ ಪೂ ಪೂಜೆನೆ ಮಲ್ಪನೈತೆ ಇರಿಗೆ ಮಸ್ತ್ ಅನುಭವ ಉಂಟು ಅಪಾರ ಪುದರು ಇನ್ನ ಅನುಭವನು ಕಿರಿಯಣ್ಣಗಳಿಗೆ ತೆರಪವನ ಅಗತ್ಯ ಇಲ್ಲ ಅಂಚೆ ಇರ್ಬೋದು ಇರು ಪುಟ್ಟಿನ ಊರು ಇರಿಗೆ ಸಂಬಂಧಪಟ್ಟಿನ ಗರಡಿ ಇರು ಬುಳೆ ಬತ್ತಿನ ಪರಿಸರ ಮುಂದಿನ ಮಾತ ಸಂಪೂರ್ಣವಾದ ಇರು ಎಂಕ್ಲೆಪ್ಪನು ಎಂಕುಲು ಬಾಲ್ಕಟ್ಟದ ಊರು ಪುಟ್ಟಿನ ಊರು ಗರಡಿ ಮನೆ ಎಂಕುಲು ಈ ಬಾಲ್ಕಟ್ಟದ ಗರಡಿಡರು ಕಲ್ಲ ಹಿರಿಯ ಕುಲು ಏತು ವರ್ಷ ಆತು ನಾನು ಎಂಕಲೆ ಬಂಡವನು ಒಂಜಾನ ಒಂಜಿ ಕಾಲೋಡು ಎಂಕಲೆಗೆ ಈ ಜಾಗ 8.5 ಎಕರೆ ಜಾಗ ಉತ್ತರಂಬಳಿ ಹಿರಿಯ ಕುಲು ಮಾತು ಮತ್ತು ಈ ಕೋಟ್ ಚೆನ್ನೈ ಬಂದು ಪಡೆಯುವ ಸಮಯ ಅದು ಮಟ್ಟ ಮಾತು ಮತ್ತೊಂದು ಎಂಕಲ್ಲ ಈ ಹಾವಳಿ ಕಂಡುಂಡತ್ತ ಒಂದು ಒಂಜಾನೊಂಜಿ ಕಾಲುಡು ಅಗಲಿಗೆ ಚಾಲ ಗೇಂಚಿಟ್ಟು ಬರೀ ಕೊಡಿಯರು ಬೆನ್ನು ಪೂಜಾರಿ ಕಾಲು ಅಂಚಾದ ಮಾತ್ರ ಚಾಲಗೆ ನಿಡ್ತಾರೆ ಚಾಲಗೆ ನಿಪ್ಪನ ಎಂಕಲ್ಲ ಹಿರಿಯ ಕುಲು ಒಂಜಿ 2 ಸಾಧಾರಣ 90 ವರ್ಷ ಎಂಕಲ್ ಮಾಮೇರ್ ಮತ್ತು ಹೋಗ್ತಾರೆ ಅದು ಬಕ್ಕ ಈ ಗರಡಿ ಚಾಲಗೇನೆ ಬಕ್ಕ ನಿರ್ಚುವಾಣ 14 ವರ್ಷ ಒಂದು ಮಣ್ಣದ ಗುಡ್ಡಿನ ಈ ಗರಡಿ ಅಗಡಿ ಬಕ್ಕ 1943 ಜೀರ್ಣೋತ್ತರ ಆಯಿತು ಅಗಡಿ ಬಕ್ಕ ಎಂಕಲ್ ಮಾಮೇರ್ ಮತ್ತು ಹೋಗ್ತೇವೆ ಅಗಡಿ ಬಕ್ಕ ನಮ್ಮ ಕೆಲಸ ಮತ್ತೊಂದು ಕೆಲವು ಕೋಡಿ ಪೋಂದು ಬಡೆಗೊಟ್ಟುಗು ಮುಜ್ಜವರ ಗೋಲೂರು ಬಾಲ್ಕಟ್ಟ ಅಂಜಾರು ಬಕ್ಕ ಪರಿಸರದ ಗರಡಿ ಪರ್ಕಳ ಅಂಚಿ ಇಂಚಿ ಎಂಕಲ್ ಮತ್ತು ಪೋಂದಿತ್ತು ಅಂಕಲ್ ತೂವೊಂದು ಬೇಲೆಗೆ ಅಂಜಾರಿಲ್ಲ ಒಂದು 2 ಸಲ ಪೋತೆ ಇಂಚ ಮಾತು ಇತ್ತಿದ್ದು ಇಂಚ ಮಾತು ಅವನಾಗ 1973 ಎಂಕಲೆ ಭೂಸುಧಾರಣೆ ಮತ್ತು ಕೋಯಿನ ಭೂಮಿ ಪಿರಸಿ ಕಡೆ ಅಗಲಕ್ಕೆ ಬೋರ್ಡನಾತು ದುಡ್ಡು ಕೂಡ ಒರಿపోತೀನಿ ಇಟ್ಟು ಎಂಗುಳು ಪರಿಸರ ದುಡ್ಡು ಕೊಟ್ಟು ಕ್ರಯ ಮತ್ತೊಂದು ಈ ಭೂಮಿ ಇತ್ತಿನ ಕಡೆ ಉಂಟು ಇದ್ದ ಮಟ್ಟ ಅಂಚೆ ಮಾಡ್ತಾ ಮುಲ್ಪ ನಡ್ಕೊಂಡಿತ್ತು ಅಪ್ಪೆ ಬುದಾರಿ ಮಾಕಿ ಪೂಜಾರಿ ಅಮ್ಮನ ಬುದಾರಿ ಮುನ್ನ ಪೂಜಾರಿ ಜೋಕುಳಡಿ ಮತ್ತು ಅಲ್ಲಿ ಕಟ್ಟಿಡ ಎಂಕಲ್ನ 6 ದೊಡ್ಡು ಎಂಕಲ್ನ ಒಂಜಿ ಕವರ್ಡು ಬುಕ್ಕೊಂಜಿ ಕವರ್ಡು ಇಲ್ಲ ನಾವು ಬೇತೆ ಬೇತೆ ಉಳ್ಳೆ ವಿದ್ಯಾಭ್ಯಾಸ ಒಂಜಿ 5ನೇ ಕ್ಲಾಸ್ ಹೋಗ್ತಿತ್ತು ಬಡೆಗೊಟ್ಟು ಎಂಕಲ್ಲ ಕೊಟ್ಟು ಶಾಲೆ ಏನಾರು ದುಂಬು ಅಣ್ಣೆ ಪೂಜೆ ಸಾಧಾರಣ ಒಂಜಿ 40 ವರ್ಷ 42 ವರ್ಷ ಅವು ಇಡ್ತಿದ್ದು ಬಡ್ದು ಇಷ್ಟು ಹೇಳ್ಬೋದಮ್ಮ ಸಾಧಾರಣ 45 ವರ್ಷದ ಅನುಭವ 45 ವರ್ಷದ ಅನುಭವ ಇನ್ನ 55 ವರ್ಷ ಸರ್ವಿಸ್ ಇರುತ್ತೆ ಪೂಜೆ 35-40 ವರ್ಷದ ಪೂಜೆ ಪ್ರಾರಂಭ ಪ್ರಾರಂಭ ಮಲ್ಪನಾಗ ಪೂಜೆಗಳ ಇಸೆ ಮಲ್ಪನ ಪೂಜೆಗಳು ದಾರ ವ್ಯತ್ಯಾಸ ಉಂಟಾ ವ್ಯತ್ಯಾಸ ಇನ್ನು ತುಂಬದ ಗುಲ್ಲಂಜಿ ಮಲ್ತೋಗ್ತಾರೆ ನಮ್ಮ ಕೊಂಚ ಸರಿಯಾಪಿನ ಒಂಜಿ ಪೂಜೆ ಮಲ್ತೊಂದು ಇಪ್ಪುನಾತಿ ಮೂಲ ಮಲ್ಪೋಡು
ಕುಲ್ಲಿ ಅಯ್ಯ ಒಂದು ಬಂಡೆ ಅಲ್ಲೇ ಉಂತವಳು ಇಶ ಉಂತುಂದಂಡೆ ಈ ಉಂತವಳು ಉಣ್ಪಂತ ಎಂಕಲ್ ಮಲ್ತದ ಬರ್ಪ ಬನ್ನಿ ಸರಿ ಸರಿ ದುಂಬದ ಕೋಡಿಗೆತ್ತು ಗೇಣಿ ಬಾಕಿ ಆಯ್ನು ದರ್ಶನ ಕುಂಬಾರ ಉಡ್ಸಿದ್ಯ ಕೋಲದಾಣಿ ಈ ದುಂಬುದ ಕಟ್ಟು ಪ್ರಕಾರ ಹೆಚ್ಚಿನ ಗೊತ್ತುಂಡ ಪುಂಜೋ ಪೋರೆ ಹೆಚ್ಚು ಪರವೇರು ಪುಂಜೋ ಪೋಪರ್ತ ಗಡಿ ಕಲಸ ಕಟ್ಟು ಉಂಪಿನ ಆಣಿ ಏರ್ಲ ಕೋಳಿ ಕೋಲದಾಣಿ ಮಡಿ ಮೈಲೆಚ್ಚು ಅಗ್ಗದಾಣಿ ಪೋರೆಜ್ಜಿ ಬಾಕಿ ದಿನ ಪೋರೆಚ್ಚು ಇದು ಇಂಚಿನ ಕಟ್ಟುತ್ತದೆ ಅವೇನು ಈ ಪುಂಜ ಬಂದಿತ್ತು 10 ಪೈಸೆನಲ್ಲಿ ಪಾಂಡು ಪುಂಜು ಡಬ್ಬಿಗೆ ಹೊಡೆಂಚಿನ ತುಂಬಿಸಿದ್ರು ಈ ಅನ್ಯಾಯ ಮಾಡಿ ಅದಕ್ಕೆ ದಿವಸ ಪುಂಜೆಗೆ ಮೀಟಿಂಗ್ ಕೊಡು ದನೆ ಪುಂಜೋದಂತ ಅಡ್ಡಿ ಹೋಗೋಣ ಅಂಚಿನ ಕಟ್ಟನ್ನು ಮಾಡುತ್ತೇವೆ ಅವು ಕಲೆ ಇಂಚಿನ ಮತ್ತು ವ್ಯವಸ್ಥೆನ ಮಾಡುತ್ತೇವೆ ಪೂಜಾರ ಇದೆ ಇದು ಕೆಲಸ ಪ್ರಾರಂಭ ಮಾಡ್ಕೊಳಕ ಚಪ್ಪರ ಪಂಡದುಂಟು ಸುರಿಯ ಪಂಡುಂಟು ಚಲನಗಿಜ್ಜೆ ಪಂಡುಂಟು ಒಂದು ಮತ್ತು ಆ ಕಾಲ ಎಂಚತ್ತು ಅವ್ವ ಚಪ್ಪರ ಕೊಂಬು ಸಾಧಾರಣ ಬೊಳ್ಳಿ ಬಕ್ಕದ ಸುರುಟ್ಟಿಗೆ ಈ ಕರ್ಬದ ಒಂದು ಕಲ ಕೊಟ್ಟು ಕೂಡ್ತಾರೆ ಅಂಚೆ ಮತ್ತೆ ಇತ್ತಂಡು ಬೊಕ್ಕ ಬೊಳ್ಳಿದ ಇರ್ತಂಡು ಬೊಕ್ಕ ಸುರಿಯ ಮತ್ತು ಏನು ಬೊಳ್ಳಿದ ಒಲ್ಲ ಮುಂಜಿ ಗರಿಡಿಡು ಬೊಕ್ಕೊಂಜಿ ಗರಿಡಿ ನಿಗಲ್ನ ಕೊಡ್ತೀನಿ ನಿಗಲ್ನ ಕಟ್ಟು ಒರಿಯ ಬರಿ ಕೊಟ್ಟು ಅಡುತ್ತೆ ಬೊಕ್ಕ ಈ ಬೊಳ್ಳಿದ ಇಕ್ಕು ಕೆಲವು ಬೊಳ್ಳಿದ ಕೆಲವು ಅಲಾವು ದಾಮು ಅವು ಮಸ್ತ್ ಹೋಗ್ತೀನಿ ತುಂಬ ಬೊಳ್ಳಿದ ಬಕ್ಕ ಒಂದು ಸೂರ್ಯ ಬಣ್ಣ ಬೊಳ್ಳಿದ ಹಲವು ಹಲವು ಸೂರ್ಯ ಬೊಳ್ಳಿದ ಇಟ್ಟ ಕಾಡುದು ಪೂಜಾರ್ರೆ ಗರೋಡಿಲೆಡ್ ಅಗೆಲ್ ಬಳಸುನ ಕ್ರಮ ಬೊಕ್ಕ ಐತ ಮಹತ್ವನ್ ತೆರಿಪಾದೆ ಐಕಿಶ ಒಂಜಿ ಕಾಲಾದಿ ಆಪುಂಡ ಒಂಜಿ ಇಲ್ಲಡ್ ಬರ್ತೀನಿ ಐಕ್ ಜಾಗ ಬಿಡ್ತಾರೆ ಇಂಚಿನ ಇಲ್ಲಡ ಅವಳು ಇಂಚಿನ ಮಲ್ಪೋಡು ಇಂಚಿನ ಒಂಜಿ ಉತ್ತರಂಬೋಳಿ ಇಂಚಿನ ಒಂಜಿ ಕಡ್ಡಾಯ ಇತ್ತೀರಿ ಕೆಲವು ಒಡ್ಡಿ ಅವೇನು ಮತ್ತೆ ಚೇಂಜ್ ಉಂಟು ಪಸವತ್ತಿ ಇಪ್ಪು ಒಂದೇನು ಕಾಂಡೆ ದೇವ್ರ ಮತ್ತು ಆಯ್ತಾನು ಮಲ್ತಂಡು ಈ ಐನ್ ಬಗ್ಗೆ ಕಾಂಟು ಹಿಡ್ಕೊಂಡು ಬಳ್ಳಿ ಬತ್ತು ದೀನು ನಾವೇನು ಬಕ್ಕಿದ್ದು ಪೂಜೆ ಮತ್ತು ಮಕ್ಕ ತರಕಾರಿ ಮತ್ತು ಕೈ ಮತ್ತುಂಡು ಮತ್ತು ಅಟ್ಟಿರು ಮತ್ತು ನೇದ್ಯ ಒಂಜಿ ವರ್ಮ ಸೇರಿ 7 ಸೇರಿ ಕೊಂಡು ನೇದ್ಯ ಮತ್ತು ಕೈ ಮಾಡಿ ಆಕಿನ ಈ ಗರಡಿಗೆ ಬಯ್ಯದ ಪೊತ್ತು ಹೋಮವು ಹೋಮ ಅದು ಕುಕ್ಕ್ಯಾಲಿಗಟ್ಟು ಪೂಜೆ ಅದು ಪ್ರಾರ್ಥನೆ ದೀದು ಬಕ್ಕ ಅಗ್ಗೆಲ್ ಮಲ್ಪೋಡು ಅಗ್ಗೆಲ್ಗೆ ಮಲ್ಪನಾಗ ಈ ದಲಿಬೋಡು ದೀಪ ಆಯಿತು ಮದ್ದೋಡು ದೀದು ಕುಂಟುಬಾರ್ದು ಇರಬಾರ್ದು ಬೊಕ್ಕ ಕಲಸದ ಮತ್ತು ಬೆದೀದು ಪೂಜಾದು ಇರಬಾರ್ದು ಇರಬಾರ್ದು ಹಾಕಿ ಬೊಕ್ಕ ನೀರು ಪಾಡ್ದು ಪೇರು ಪಾಡು ಬೊಕ್ಕ ತುಂಬ ಉಪ್ಪು ಒಲಸು ನೇದ್ಯ ಬೊಕ್ಕ ಈ ಥರ ಖರ್ಚು ಗುಜ್ಜೆನೋ ತರಕಾರಿ ಮತ್ತು ಮೇಲು ಬಳಸೋದು ಐತ ಮೇಲು ಪೂರ ಆದು ಐತ ಬೊಕ್ಕ ಬಾರದ ಕಾಯಿ ಬಳಸೋಡು ಬಾರದ ಕಾಯಿ ಬಳಸಿ ನೀಡಿ ಬೊಕ್ಕ ಈ ಅರಿತ ಒಂಜಿ ಕಾಯಿ ಮಾಡ್ಕೊಂಡು ಉದ್ದು ಬಾಡು ಅವೇನು ಮೇಲದ್ದಿದ್ದು ಅವಳು ಬೊಕ್ಕ ಪಂದದಿ ಓಡು ಪಂದದು ಬೆಲ್ಲದಿ ಓಡು ಬೆಲ್ಲದಿದ್ದು ಪೇರ್ದು ಮೈಪೋಡು ಅವಳು ಬೊಕ್ಕ ನೇಯ್ ಮೈಪೋಡು ಅವಳು ಬೊಕ್ಕ ಪೂಜೆ ಮಾಡ್ಬೋದು ಮೇಲಾರತಿ ವರ್ಮಾರತಿ ಮತ್ತು ಪೂಜೆ ಮತ್ತು ಬೊಕ್ಕ ಪ್ರಾರ್ಥನೆ ಮತ್ತು ಹಾಕಿನ ಕೋಲದ ನಿಕ್ಕಾಂಡ ಮತ್ತು ಹಾಕಿನ ದರ್ಶನ ಕೆಲವು ದರ್ಶನ ಇಜ್ಜಿ ಕೆಲವು ದರ್ಶನ ಮೂಜಿ ಬಲಿ ಬರ್ತದೆ ಪೂರ ಮದಿಯಡು ಮುಗಿದ ಆಯ್ನೇಳು ಬೊಕ್ಕ ಜಿಡ್ಡ ಬಾಡು ದೀಪದಿಂದ ವರದ ಜಿಡ್ಡ ಬಾಡು ಬೀರ ಬಂತು ಈಶ ಬೀರೆಲ್ಲ ಬಂತು ಕೇಳ್ನೇಲೆ ಅಜ್ಜಿ ಕೇಳ್ನೇಲೆನು ವರಿ ಆ ಉಲೆ 2 ಪಾತ್ರೆ ಬಗ್ಗೆ ಸುಮ್ಮನೆ ಜಿಪ್ಪು ಕಾಂಡ 2
ಮತ್ತು ತೆಂಬರಿ ಒಟ್ಟಿ ಕಾಯ್ದು ಜಿಡ್ಡ ಮಾಡುತ್ತದೆ ಜಿಡ್ಡ ಮಾಡೋ ಕ್ರಮ ಹಚ್ಚಿ ಉಂಡ ತಲಗೊಡ್ಡಿಂಚಿ ಪೂಜಾರ್ರೆ ಅಗ್ಗೆಲ್ ಬಳಸುನೈಕ ವಾವಾ ತರಕಾರಿಲೇನು ಉಪಯೋಗ ಮಲ್ಪುವೆರು ತರಕಾರಿ ಮಣ್ಣೊಲಿ ಗುಜ್ಜೆ ಬೊಕ್ಕು ನಮ್ಮ ಕುಂಬಳ ಬಾರದಕಾಯಿ ಕೊಂಚ ಐದು ಬಗ್ಗೆ ಕೊಂಚ ತಪ್ಪು ಬಣ್ಣ ಉಂಟು ಬೊಕ್ಕ ಮತ್ತು ಮುಳ್ಪೆಂಕುಲು ಮತ್ತು ಜಾಸ್ತಿ ಎಲ್ಲ ಬಗ್ಗೆ ಮತ್ತು ಇಪ್ಪುಂಡು ಎಲ್ಲ ಬಿಟ್ಟು ಐದೇ ಬಗ್ಗೆ ಈ ಅಗೆಲ್ ಮಲ್ಪುಂಡು ಹೇಗೆ ಗೊತ್ತುಂಡ ಅಗಲ್ನ ಉತ್ತರ ಕೆರಿಯ ಆ ಉದ್ದೇಶಕ್ಕೂ ಅಗೆಲ್ ಮಲ್ಪುಂಡು ಕೋಲ ಮಲ್ಪುಂಡು ಅಂತೀವಿ ನಾವು ಕಾಲ ಕೋಲ ಹುಟ್ಟು ಲೆಕ್ಕೋಡು ಕೋಲ ಹಾಕ್ತೀವಿ ಬೈರುಪ್ಪು ಗೋರ ಹೋಗ್ತದೆ ಆ ಉದ್ದೇಶ ಇನ್ನು ಆಗಲ್ಲ ಹುಟ್ಟುವಾಗಲು ಪುಟ್ಟಿನೇ ಕೊಂಚ ಪಣ್ಣೊಡುತ್ತಾವೆ ಅಗೆಲ್ ಮಲ್ಪುನು ವೈಕ್ ಅಗಲ್ಲ ನೇಮನೆ ಇದ್ದಿತ್ತವು ಕರ್ತವ್ಯ ಐಕ್ ಉತ್ತರ ಗಿರಿಯ ಮಲ್ಪರೆ ಆಗಲಿ ಏರೇರು ಮಲ್ಪರೆ ಇಜ್ಜಿ ಕುಟುಂಬ ಉಂಟ ಅಂಚೋಡು ಬಲ್ಲಾಲ್ ಮಲ್ಪನೆ ಒಂಜಿ ಕಟ್ಟಡ ಪ್ರಕಾರ ನಿಗಲೆಗ್ ಎಂಕುಲು ಉಯತ್ತು ಕೋಟಿ ಸೂರ್ಯ ತೊಂದರೆ ಕಾಲ ಮುಟ್ಟ ಇಂಚ ನಡಪೋಡು ಎಂಕಲೆ ಬೆಂಪಿನ ಉದ್ದೇಶ ಬರ್ತೀನಿ ಈ ಬಿಲ್ಲಾವಂಶಿಕದ ಗಲೆಗ್ ನಮ್ಮ ಗಲೆ ಮಿತ್ತರೆ ಇದು ಅಲ್ಪ ಹೆಂಗೆ ಬರ್ತಾರೆ ಮುಂದೆ ಪರ್ಕಳ ದೇವಸ್ಥಾನ ಇಂಚ ದೇವಸ್ಥಾನ ಜಗ ಎಂಕಲೆ ಉಣಸ್ ಮೂಲ ವಿಜಯ ನಿಗಲೆಗ್ ಎಂಕಲೆ ಉಣಸ್ ಆಯ್ನ ಹೇಳ್ಬೇಕ ನಿಗಲೆ ಮೂಲ ಪೈಸಿ ಬಂದೆ ನಡಪು ಗಚ್ಚಾ ಭಟ್ ಅಂಚೆ ಅದಕ್ಕೆ ಎಂಕಲ್ ಗುರುರಾಜ್ ಭಟ್ರು ಲೆತ್ತು ಏರೇ ಪಂಡಿ ತನಿಖೆ ಮಲ್ಪದಿರು ಇದೆ ಆ ಕಾಲ ಇರ್ನ ಪ್ರಾರಂಭದ ಕಾಲಡು ಈಶೆಲ್ಲ ಅದು ಪ್ರಾರಂಭದ ಕಾಲಡು ಅಗೆಲ್ ಸೇರಿದ ನೇಮ ಆಗ್ತದೆ ಅಂದ್ರೆ ಅದಕ್ಕೆ ಏನ್ ಖರ್ಚು ಆಗುತ್ತದೆ ಅಂದಾಜು ಅದಗನ ಎಂಕುಲು ಸುರೂಟ್ ಒಂಜಿ ಅಗೆಲ್ ಮಲ್ಪದು ವರ್ಮನು ಎಣ್ಮನು ₹1 ಖರ್ಚಾಗ್ತದೆ ವರ್ಕರ್ತವಾಗಿ ತರಕ್ಕೆ ಈಶ 1-2 ಲಕ್ಷ 2 ಲಕ್ಷ ಬೋದು ಸಾಧಾರಣ ಒಂಜಿ ಐಪೋನೇ ಶುಡಿ ಅವ್ರ ಬಕ್ಕ ಏರು ಅದ ದುಡ್ಡು ಇಜ್ಜಿ ಮಟೋ ಮುಂದಕ್ಕೆ ವ್ಯಾಲ್ಯೂಷನ್ ಇಜ್ಜಿ ಗುಡ್ಡೆ ವ್ಯಾಲ್ಯೂಷನ್ ಬರ್ತೀನಿ ಅದಾಗ ಈ ಮಾದಾಬಾಯಿಗಳು ಬರ್ತದ ಬರೀಟಿತ್ತು ನಂಕಲ ಬಸ್ ಬಿಡ್ಜ ಬಡ್ಚಿ ಎಕರೆಗೆ ₹200 ಎಕರೆಗೆ ಕ್ರ್ಯಾಶ್ ಹಟ್ಟಂತೆ ಅದು ಇನ್ನು ಗುಡ್ಡೆ ಬಡ್ಚಿ ಓಲ್ ಕಂಡೋಳು ಅಯ್ಯ ತಿಂಟೆಜ್ಜಿ ಪೋರೆಜ್ಜಿ ಗಟ್ಟಬೋಡು ವಿಷಯ ಮತ್ತು ನಮ್ಗೆ ಭೂ ಸುಧಾರಣೆ ಸಿಕ್ಕಿ ನೀಡಿ ಮುಂದು ಸ್ವಾತಂತ್ರ್ಯ ಸಿಕ್ಕಿ ನೀಡ್ಬೇಕು ತಾಗೆ ಅದಕ್ಕೆ ಕುತ್ತೆ ಬರ ಸೇತ್ಮೆತ್ತಂಡ ಉದ್ಯೋಗ ಹೊರ ಸೇತ್ಮೆತ್ತಂಡ ಕೂಲೂರು ಸೇತ್ಮೆತ್ತಂಡ ಅವಳು ಒಂದು ಸೇತ್ಮೆ ಮಾತ್ರ ಇತ್ತಿ ನಾವು ಪರತ್ ಕುಡ್ಲ ದಾಂಡ ನಡ್ತಂದು ಬೋ ಮೂಳು ಉಪ್ಪಿಡ್ಬೇಕು ಉದ್ಯೋಗ ಜಪ್ಪು ಅದ್ಬಿಡ್ಬೇಕು ಕಟ್ಪಾಡಿ ದಾಟೋ ಮತ್ತೆ ಇತ್ತು ಈಗಿನ ಕೆಲಸ ಮಾಡಿದ್ರೆ ಪ್ರಾರಂಭ ಆಗ್ತದೆ ಗರಡಿ ಅದಾಗ ಮುಲಿಯ ಬೈಯ ಏನಾಗ್ತದೆ ಗರಡಿ ಗಣಿ ಮಾಡ ಎಪ್ಪಂಡತ್ತ ಎಂಕಲ್ನ ಮಾಮೇರ್ನಗಳು ಕೆಲಸ ಶುರುವಾನ ಹಿರಿಯರ್ನಗಳು ಪೋಯರ ಈ ಗಾಶಾಣ ಗಾಶ ಹಾಕಿನ ಈ ವಾಂದಾಣ ಕೋಲ ಮಲ್ಪರೆ ಈ ಉತ್ತರಂಬಳ್ಳಿ ಪೂಜಾರಿ ನಟದ ಮಲ್ಪನು ಕಲೆಯರ ಅದಕ್ಕೆ ಗೈಡ್ ಬೇಯುಡ್ತು ಬೇಚರವು ಇಂದಾಗ ಈ ನೆಟ್ಟು ಕೈ ದಟ್ಟದು ಕೈ ಬಿಳೆಪ್ಪದು ಆಪದ ತೆಗೆದುಕೊಂಡು ಬೇವು ಆಗಲೇ ಪೋಯಿ ನೆಡ್ಬೇಕು ಕೈ ಕುದ್ದೆ ಬೇವು ಬೂರಿಗೆ 14 ವರ್ಷ ನೀರು ಬಂದು 1943 ದೂಷಿಲ್ಲ ಅದಾಗ ಎಂಕಲ್ ಮಾಮೇಲೆ ಬೇರೆ ಸುಟ್ಟು ಎಂಕಲಿಗೆ ಕಲ್ಪಾಯಿ ನೀರು ಬಡೆ ಕೊಟ್ಟಬೇಕು ತಿಮ್ಮ ಪೂಜಾರಿನ ಸಮ್ಮಲ ಬತ್ತು ಹಾಕೊಂಡು ಇಂಚೆ ಮಲ್ಪೋದು ಮುಳಿತ ಮಾಡು ಒಂದು ಹೋತುಂಡೆ ಮೊದಲಾಡು ಅವೇಡು ಬೊಕ್ಕ ಬೋಲೂರುತ್ತು ಬ್ಯಾಂತು ಅವೇಡು ಬೊಕ್ಕ ಮಾಣಿಬೆಟ್ಟು ಗರಿಡಿತ್ತು ಅವೇಡು ಬೊಕ್ಕ ಮೂಲು ಬುಣ್ಣಾರು ಗರಿಡಿತ್ತು ಎಂಕುಲು ಪಾಂಡ ನೆಕ್ಕಂಜು ಕುಡಿದು ಪಾಡ್ತೀರಿ ಅವಕ್ಕೆ ಅಂಜಾರು ಕುದಿಗೆ ಕೊಂಚ ಪಾಡ್ತೀರಿ ಆಪತ್ತು ಕುದಿಕ್ಕೆ 16 ಎಕರೆ ಉಂಟು ಮುಂಬಳಿ
ಬೊಕ್ಕ ಓಲ್ಲೊಚ್ಚು ಪರವೇರ ತುತ್ತೈದು ಹಾಕಿರುತ್ತೆ ಹ್ಞೂ ಅವು ದುಂಬೆಂಚ ಇತ್ತೆಂಚ ಉಂಟು ದುಂಬು ಒಂಜಿ ಕೋಲನ್ನಾಗ ಒಂಜಿ ಕೋಲ ರೂಪ ಇರ್ತದೆ. ಇಶದ ರೂಪ ಏನೋ ಗೊತ್ತುಂಡ ಆಟ ರೂಪ ಆಟದಗಳು ಮೇಲದಗಳು ಇದ್ದೇವೆ ಅದಕ್ಕೆ ಒಂಜಿ ಅಂಗಿ ಬಾಡ್ದು ಒಂಜಿ ಉಂದು ಕಟ್ಟುದು ಅಗಲು ಉದ್ದ ಅಂಗಿ ಚೇಪಲವು ಕಟ್ಟುದು ಮತ್ತು ಹೋಗ್ತೇವೆ ಇಶದೆಲ್ಲ ಮೆತ್ತ ನೇರಿ ಇಂಚ ಪಿಲಿಗೊಪ್ಪುದೇರು ಅಡಿಮುಟ್ಟ ಕೈ ಅಡಿ ಇಡಿಮುಟ್ಟಕ್ಕೆ ಚೇಪಲವು ಕಟ್ಟುದು ಇಷ್ಟು ಕಟ್ಟೋಣ. ಇಷ್ಟದ ಕೋಲಗ ದುಂಬದ ಕೋಲಗ 100% ಹೆಚ್ಚು ಕಡಿಮೆ ವಿಷ ಕೋಲಗಳು ಪಕ್ಕ ಆಳ್ತಾರೆ ದುಂಬದಾಗಲು ಸೂರ್ಯ ಅಸ್ತಮಾನದ ಹಾಕೊಂತಾರೆ ಸೂರ್ಯ ಮೂಡಟ್ಟು ಗುಲಾಬಿ ಅಂಚೆ ಪೀಠಾನಿ ಬಸ್ ಒಂದು ನೀರ ಬಯಲು ನಡುತ್ತುಂದೇ ಬರ್ಪಿ ಮುಳ್ತುಳು ನಡುತ್ತುಂದೇ ಬೊಪ್ಪಿ ದುಂಬು ಮೆಣಕೆ ಎಂಕುಳು ಕಿನ್ನಿಪ್ಪನಗ ಅಮ್ಮು ಬೊಕ್ಕ ಅಗಲ ಮಧ್ಯ ಕೊರಿಯನು ಇಂಚೆ ಪಿಜಿನೆ ಅಗಲಗಲಗ ತರ್ಕವ್ರಿಗೆ ಬೇತಾರೆ ಎಂಡ ಸಾಕಿ ಅಗಲಗಲ ತರ್ಕವ್ರು ದುಂಬಾಗುಳು ಅವೇಳು ಬಕ್ಕ ನರಂಗಣಗಳು ಬರ್ತೀರು ಬಾಬು ನರಂಗಿ ಅವೇಳು ಬಕ್ಕ ಎಂಕುಳು ಬೊಗ್ಗುಳು ಬಂಡು ಬೊಗ್ಗುಳು ದುಂಬ ದರ್ಶನ ಪಾತ್ರೆ ಕೊಂಚ ಪಟ್ಟಿಗಳ ಪೂರ್ಣ ಪಡೆದತ್ರತೆ ಅಂದು ಐತ ಬಗ್ಗೆ ಒಂಚೂರು ಪಂಡಗೆ ಐತ ಬಗ್ಗೆ ಎನ್ನಾಗ ಈ ಪಾತ್ರೆ ಬದ್ದು ಒಳ್ಳ ತತ್ತು ಪಾತಿರಿ ವರ್ಗದಾಗಲೇ ನಮ್ಮಗಲ ಬುಡ್ಕ ನಮ್ಮ ಆ ಇಂಚ ಪಾತ್ರೆ ಇದೆ ಕಾಯಿ ಸ್ವಲ್ಪ ಹೋಗ್ಬೇಕು ಕೊರ ಭರವಸೆಗೆ ಆ ಊರ್ದೆ ಕೇಳೋಡು ಈ ಊರ್ದೆ ಕಡಪಟ್ಟಿನ ಪಿರ ಕಡಪಟ್ಟು ಉಂಪಿನ ಉದ್ದೇಶ ನಮ್ಮ ಭಾಷೆ ಮತ್ತೆ ತಾದಿ ನಡ್ಕೊಂಡು ಪೋಯಿಡ ಐಕು ಪಟ್ಟಿ ಈಶ ಪಟ್ಟಿ ಇಚ್ಛನ್ ಸರ್ ಗಾಡಿ ಹೋಗಿ ಗಾಡಿ ಬರಂడి ಪದ ಒಟ್ಟು ನಡ್ತು ಹೋಗಿ ಎಂಕುಲು ನಡ್ತು ಹೋಗ್ಬೇಕು ಉದ್ಯೋಗ ಇದೇ ಕೊಂಚ ಅನುಭವ ಆಗ್ತದೆ ಪಟ್ಟಿ ಈಗ ಆಯ್ತು ಯಾವ್ದು ಯಾವತ್ತದು ಒಂದು ಕಡೆ ಪಟ್ಟಿ ಬಡ್ಚಿ ಅವ್ವ ಅವು ಈತ್ ಮಣ್ಣು ಪಟ್ಟಿ ಬರೋದು ನಾನು ಅಣ್ಣ ಎದಾಲ ಬರೋದು ಬಡನಾಟ ಅಣ್ಣ ಇದಕ್ಕೆ ಇಂಕ ಎದಾಲ ಬತ್ತಂಡ ಬಡನಾಟ ಪಸತ್ತು ಮೇರೆ ಎಂದಕ್ಕಂಡ ಉಡೆ ಬರ್ತೀನಿ ಏರು ಇಂಚಿನೊಂದು ಜಬದಲ್ಲಿ ಬಚ್ಚ ಪಟ್ಟಿ ಬಸ್ ಕೊಡುದು ಉಂಪಿನ ಪದ್ಧತಿ ಒಡನಾಟ ಹಾಕಿನ ಕುಡಲ ಪಟ್ಟಿ ಇಂಜಿದೆ ಇದಕ್ಕೆ ಇಂಕ ಪಚ್ಚ ಪಕ್ಕ ನಂಬೂಜರ ಆಯ್ತು ಉದ್ದೇಶ ಆ ಉದ್ದೇಶ ಚಚ್ಚಿ ಇದ್ದಂಡ ಮಗಳು ಗೊತ್ತ ಇರೆಗತಿ ಅನ್ನ ಗೊತ್ತ ಅರೆಗಿ ಇರೆಗಂಕ ಮಾತು ಒಟ್ಟಾಕಿನೇ ಪಟ್ಟಿ ಬರ್ಪಿನ ಇದು ಪೋಟ್ ಪಂಡ ಯಾವ್ದು ಐ ಬೇಗ ನೊಪ್ಪು ಬರ್ಪೇನೆ ಆಯ ಬೆಬ್ಬೆ ನೋಡು ಕಲ್ಪನೆ ಇಷ್ಟದ ಕಾಲುಡು ಈಗ ಗೊತ್ತುಂಡ ತಂತ್ರಿ ಕಲ್ಪನೆಗಳು ಅಂತ ಕಡಿಮೆ ಪೂಜೆ ಕಲ್ಪನೆಗಳು ಮಸ್ತು ಕಡಿಮೆ
ಕುಂಬಾರನಗಳು ಭಾರಿ ಕಡಿಮೆ ದುಮ್ಮನಿ ಕುಂಬಾರನ ಒಂಜಿ ಪದ್ಧತಿಗೆ ದರ್ಶನ ನೇಮನಿಗೆ ಕೊಂಚ ಜನ ಕೊಡುತ್ತಾರೆ ಈಶದ ಕಾಲುಡಿ ಎಲ್ಲ ಬರ್ತೀನಿ ಇಜ್ಜಿ ವಿಷಾಯ ಮತ್ತೆ ಆಯ್ನೆ ಮಲ್ಪೋದು ಅಂಚಿನ ಪರಿಸ್ಥಿತಿ ಬೈಬೇಕು. ಇವ್ರನ್ನ 55 ವರ್ಷ ಸರ್ವಿಸ್ ಆ ಕಾಲದ ದರ್ಶನ ಪೂಜಾ ನಗರ ಮತ್ತೊಂದು ನೆನಪಂತೆ ದರ್ಶನ ಆ ಕಾಲದ ಒಂದು ಫಸ್ಟ್ ಜೀರ್ಣೋದ್ಧಾರ ಅವನಾಗ ಈ ನೀರು ಒಂದು ಗುಡ್ಡೆ ಸಮಾನ ಆತನತ್ತ ಬೈದಲ್ಲಿ ಉಳ್ಳರ ಇಜ್ಜ దాని ಒಂಜಿ ಮರತ್ತ ಕೇಸುಡು ಲಕಿನ್ ಮರತ್ತ ಕೇಸುಡು ಆ ಪೊರ್ತುಡು ಆಗಲೇ ತೋಜಿ ಬರ್ತನು 14 ಕರೀದು 14 ವರ್ಷ ಅಲ್ಲಿ ಬತ್ತಿನ ಗಾಡಿ ಗೋತುನು ನಿಗುಲೋವೇನು ಜಾಗಲು ಜೀರ್ಣೋದ್ಧಾರ ಮಧ್ಯೆ ನಿಗಲೆಗೆ ಪರಿಹಾರ ಸಿಕ್ಕಂದು ಅವಳು ನಮ್ಮನಕ್ಕತ್ತಿನಗಳು ಬಂತಾರೆ ಮಲ್ಲಗಳು ಕೇಂದ್ರಗಳು ಬುಕ್ಕ ಇಶೆ ಓಪನ್ ಮಾಡ್ತಾನೆ ಆ ಪೊರ್ತು ಬುಕ್ಕ ಹಾಕಿನ ಆ ಪೊರ್ತುಡು ಎಂಕಲ್ನ ಕಿದೀರು ಪಪ್ಪು ಪೂಜಾರಿ ಎಣ್ಣಗಾರು ಮಲ್ಲ ಮಿಕ್ಕಿನ ದರ್ಶನದ ಪಾತ್ರೆ ಆ ಬದ್ದು ಸ್ವಲ್ಪ ದರ್ಶನ ಮಾಡ್ತೀನಿ ಗೈಡ್ ಕಟ್ಟೋಡು ಗೈಡ್ ಕಟ್ಟಿಗೆ ನಿಗಲು ಆಡು ಆರು ಕಟ್ಟುದಾಕಿನ ಆಡ ಬಂಗಾರು ಬುಕ್ಕ ದುಂಬದಗಳು ಮಲ್ಲಗಳು ಎಷ್ಟು ಆರಲ್ಲ ಎಷ್ಟು ಸುತ್ತದಾಗಲಿ ಎದುರೇ ದರ್ಶನ ಕೈದಾಕಿ ಇಂಚತ್ತು ಇಂದೇ ಮಂದಿ ಬೈ ಇಂದೇ ಎಡ್ಡ ನಾಲ್ಗಿದ್ದಾರೆ ಬೊಕ್ಕ ಆತನು ಬೊಮ್ಮರ್ ಬೆಟ್ಟದಾಗಲೇ ಬರುತ್ತೇವೆ ಅದು ಜೀರ್ಣೋದ್ಧಾರ ಆಡು ಎಣ್ಣೆ ಬೊಕ್ಕ ಉಗ್ಗೇಳ್ಬಿಟ್ಟು ಅಣ್ಣಯ್ಯ ಪೂಜಾರಿ ಬರ್ತೇವೆ ಕೋರಿಯರಿ ಕೊಣಪ್ಪಿ ಬೊಕ್ಕ ಮುಲ್ಪೊಂಜಿ ಅಂಕಲ್ ಒಂಜಿ ಪಾತ್ರೆ ಯಾರು ಆರಾಯರು ಆರೊಂಜಿ ಪಾಪದಾರು ಸಾಧಾರಣೊಟ್ಟು ಮತ್ತು ಬೊಕ್ಕೋರಿ ಕುಣ್ ಬರೋಡೆ ಬೇಡ ಬೊಕ್ಕ ಅಂಕಲ್ ನೀರು ಪೂವ ಬಜಾರ್ ಕುಚ್ಚಿಪಾಡಿ ಎಂಕಲ್ ಮಾಮೇರೆಗೆ ಪದ್ಯರಬಹುದು ಅರೇಂಕೊಳತ್ತದ ಇನ್ನೇನು ಬೊಕ್ಕ ಪನಿಯೂರು ಚಂದ ಪೂಜಾರಿನವರು ಹೊರ ಕೊಡ್ತೇವೆ ಬೊಕ್ಕೊಂಡು ವರ್ಷವರೆಗೂ ಕೊಡಪಿನಿ ಅಗಲಿಗೆ ಸಮಯ ಮಾತ್ರ ಒಂದು ಜೋರು ಬರ್ತೇನೆ ಆಯ್ಬಿಡ್ತೀಯ ಈ ಪಟ್ಟಿ ಬರೋದು ಆಯ್ಬಿಡ್ತೀವಿ ಇಂಚಪ್ಪ ಓದು ಅವು ಬೇಡ ಬೊಕ್ಕ ತುಕ್ರ ಪೂಜಾರಿ ಬರ್ತೇವೆ ಈ ತುಕ್ರ ಪೂಜಾರಿ ಬಂದು ಕೆಲವು ವರ್ಷಗಳು ಬರ್ತದೆ ಇಟ್ಟು ಕಾಲು ಸೆಟ್ಟಡೆಗೆ ಬಂದಿನ ಕತ್ತದಲ್ಲಿ ಬರ್ತಾವೆ ಪಟ್ಟಿ ಅವಳು ಪಟ್ಟಿ ಪಟ್ಟಿ ಪಂಟು ಬರ್ತೀನಿ ಅವಳ ಬಗ್ಗೆ ಇರ್ತೀವಿ ನಾನು ಒಮ್ಮೆ ಪಟ್ಟಿದ್ದೆ ಅದು ಪಟ್ಟಿಗಳು ಕಾಲು ಸೆಟ್ಟಡೆ ಪಯ ಹಾಕೋದು ಆಯ್ತು ಈ ಅದನ್ನು ಹೋಗ್ತಾ ನಿಕ್ಕ ಗುರ್ತಾನ ಮನೆ ಈ ಪಟ್ಟೆ ಆ ರೀತಿ ಹೋಗ್ತೀವಿ ಬರ್ತೇವೆ ಅವೇಳು ಬಕ್ಕ ಎಂಕಲ್ನ ಮೇಲ್ ಬರ್ತೀನಿ ಗುರುವ ಪೂಜಾರಿ ಬರ್ತೀನಿ ಹೇಳಿ ಬಕ್ಕ ಒಂದು ಒಂದು ಬೋಲೂರು ಎಂಕಲ್ಲ ನೆಟ್ಟು ಪರ್ಕಳಾಡಿ ಪಾತ್ರೆ ಉಂಟು ಜೋಶಿಯರು ಪೋದು ಬ್ರಹ್ಮಕಲಸು ಮತ್ತಿ ತಂತ್ರಿ ಪೋತಿ ಅವರಿಗೆ ಅವನಗ ಅವನಗ ಪರ್ಕಲಾಡಿ ಪೋತಿ ಇದು ಜೋಶಿಯರು ಜೋಶಿ ರಾಡ ಆರು నీకు మూజి బ్రహ్మకలస 6 మంది ಮೂಜಿ ಬ್ರಹ್ಮಕಲಸ ಮಂದಿರ ಈಶ್ವರಮಠಲ 6 ಮಂದಿ ಬ್ರಹ್ಮಕಲಸ ಬಾಬಟ್ಟೆಲ್ಲ ಹೊಡಿಸಿ ಅಂಚೆ ಪಟ್ಟಿ ಬಂದು ಗುರು ಪೂಜಾರಿ ಬರ್ತೀನಿ ಹೇಳಿ ಪಟ್ಟಿಲಜ್ಜಿ ಮೂಡಲ್ಲ ಮಂದಿಲ್ಲ ಪಕ್ಕಿಬೆಟ್ಟು ಚಂದ ಪೂಜಾರಿ ಪಕ್ಕಿಬೆಟ್ಟು ಚಂದ ಪೂಜಾರಿ ಪೂಜಾರಿ ಉಗ್ಗೇಳ್ಬಿಟ್ಟು ಅಣ್ಣ ಪೂಜಾರಿ ಉಗ್ಗೇಳ್ಬಿಟ್ಟು ಸುತ್ತಾರೆ ಅದು ನಡ್ತಾವೆ ಅದಾಗಿ ಹೇಳ್ತೀವಿ 500 ರೂಪಾಯಿ ದರ್ಶನ ಪಾತ್ರೆಗೆ ಚಿಂಕ ಪೂಜಾರಿ 3 ರೂಪಾಯಿ ಅಪ್ಪ ಪೂಜಾರಿಗೆ 5 ರೂಪಾಯಿ ನಿಂಗಳು ಕಿನ್ನಿಪ್ಪನು ಅವ್ರ ಪಕ್ಕ 10 15 15 ಪೂಜಾರ ಎಂಕಲ ಮತ್ತೆ ಎಂಕಲ ಅನುಭವ ಕಮ್ಮಿ ಆಡ ತುಯಿನೆಟ್ಟು ಎಂಕಲೆ ಒಂದು ವಿಷಯ ಗೊತ್ತತ್ತು ಏನ ಪಣ್ಣಗ ಒಂಜಿ ಗರಡಿ ಪೂಜಾ ಮಾತಾಡ್ತಾರ ಆಯೇ ಪೂಜಾ ಮಾತಾಡೋದು ಉಪ್ಪೇಟು ಸರಿಯಾ ಆಡ ಹಿರೇನು ಮನಗ ಕುಡಂಜಿ ಗರಡಿ ಹಿರೇ ಕುಂಡದ ಹೋಗುದು ಕುಡಂಜಿ ಗರಡಿ ಈ ಪೂಜಾ ನೆತ್ತ ಕಾರಣದ ಆಯ್ತ ಕಾರಣನ ಐಕ್ ಗಡಿ ಇನ್ನುಂಟು ಗಡಿ ಬತ್ತೋಡು ಒರಿ ಅರ್ಚಕ್ಕೆ ಕರಿಗಿನ
ಬೊಕ್ಕೊರಿಯ ಗಡಿಯವು ಆಯನ ಅವಳು ಇಜ್ಜಡ ಯಾನ ಅಡಿಗೆ ಪೋಡು ಯಾನೆ ಮಾಡ್ಬೋದು ಯಾನ್ ಮುಳ್ಳು ಇಜ್ಜಡ ಆಯನೆ ಬರೋದು ಅಂತ್ಯಕ್ರಮ ಬೊಕ್ಕದಲ್ಲಿ ಮಲ್ಪರೆ ಬೆಳ್ಳಿಂದಲ್ಲ ದುಂಬದ ಪದ್ಧತಿ ಹೆಚ್ಚು. ಈ ಗರಡಿ ಪೂಜನೆ ಮಲ್ಪನ ಏತ್ ದಿನ ವ್ರತ ಪಾಲನೆ ಮಾಡ್ತೇವೆ ಲೆಕ್ಕಾಚಾರನಾಗ ಕೊನೆ ಮೋಸನು ಒಂದು 2 ದಿನ ಬೊಕ್ಕ ಬೊಕ್ಕ ಪೋಯಿನಾಗ ನೋಡ್ಚ ಕಂಚಿಲ್ ಸೇವೆದ ಬಗ್ಗೆ ಎಲ್ಲ ಪಂಡೆ ಕಂಚಿಲ್ ಸೇವೆ ಉಂಡತೆ ಜೋಕ್ಲಿ ಕಂಚಿಲ್ ಸೇವೆನಾಗ ಈ ಕಂಚಿಲು ಎಂಚಿನ ಬಾಣ್ಣು ಚೊಟ್ಟಿಲು ಬಾಣ್ಣು ಏರೆ ಪರಕ್ಕೆ ಅನ್ಪಿನಿ ಕೋಟಿ ನೀರು ಬಿಟ್ಟಿನಾಗ ಬ್ರಹ್ಮರಿಗೆ ಪುಂಡಿ ಬಣ ಮಾಡ್ಬಂತ ಆ ಉದ್ದೇಶದ ಈ ನಮ್ಮ ಮಗಳೇ ಪರಕ್ಕೆ ಕಂಚಿಲು ಬಾಡ್ವ ತೊಟ್ಟಿಲು ಬಣ್ಣಗ ಆಗಲೇ ಬಂತಿದ್ದಾರೆ ಅಂತೇಳಿ ಕಾಯ್ತು ಮತ್ತು ಒಂದು 2 ದಿನ ಪಾಸ ಬಲ್ಲರ ಕುಳ್ಳುದು ಹೊಸ ಡ್ರೆಸ್ಸು ಈ ಬಾರು ಮತ್ತು ಆಗಲೇ ಸಂಗನಾಥ್ ಉಡಾಯ ಪ್ರಸಾದ್ ಇವು ದೀಪ ಅಂತ ಕುಳ್ಳೋಡು ಬೊಕ್ಕ ಕೋಲ ಒಂದು ದರ್ಶನದ ಪೊರ್ತುಡು ಈ ಪರಕ್ಕೆ ಅದೆಲ್ಲ ಕೊಡು ಎರಡು ಕೋಲ ಒಂದು ಪಾತಿನ ಅದೆಲ್ಲ ಪಂಡ ಕೊಡು ಕೆಲವು ಕೊಡ್ಡಿ ಕೋಲದ ಪದ ಕೋಲ ಪೀರಿನ ಬರ್ತು ಅವುಗಳು ಬರ್ತೀನಿ ಬಯ್ಯ ಕೋಲದ ಬಯ್ಯ ಬತ್ತೀರ ಬಯ್ಯ ಪಲ್ಯ ಮಟ್ಟ ಬಿದ್ದೀರ ಕೋಲದಾಗ ತಗೊಂಡು ಬೀತೀನಿ ಆಯ್ತು ಮೂಳು ಪರಕ್ಕೆ ಒಂದು ಮತ್ತು ಬಂಡಾರಡಿ ಮುಲಾಯಿ ಆಗದೆ ಕೋಲದ ಹೆಚ್ಚು ಪೂಜಾರ್ರೆ ಗರೋಡಿಲೆಡ್ ನಡಪನ ಗಜ್ಜೆ ದೀಪವನ್ನು ಇಕ್ಕಲ ಪೂತ ಪೂಜೆಗಳ ವ್ಯತ್ಯಾಸ ಉಂಡೆ ದೇವಸ್ಥಾನ ನೋಡಿ ಪೂತ ಪೂಜಾ ಗಜ್ಜೆ ಬಜ್ಜದ ದೊಡ್ಡ ಹಾಂ ಗಜ್ಜೆ ಇದು ಒಂದು ಕುಂಕಾದ ಒಂದು ಪೂಜೆ ಅಂತ ಮೂಳು ಎಂಕುಳು ಮಲ್ಪಂಚ ಗೊತ್ತಿಲ್ಲ ಅವ್ರ ಕರ್ತವ್ಯ ವರಿಯೇ ಪೂಜೆ ಮತ್ತೊಂದು ఆయనే ಹೆಚ್ಚಿ ಖರ್ಚು ದೇಶ ఆయనే ಬೊಕ್ಕರಿ ಡೆಟ್ಟಿಚ್ಚಿ ದೇವರೇ ಕೊರ್ಕೊಂಡು ವರಿಯನ ಕೊಡು ಆಯ್ಲ ಒಮ್ಮೆಲ್ಲ ಕೊಂಡು ಹೀರೆ ಗಜ್ಜೆನ ಹೆಂಗೆ ಗಜ್ಜೆ ಆ ಪದ್ಧತಿಲ್ಲ ಉಂಟು ಕೆಲವು ಬಡ್ಡಿ ಒಂದು ಗಜ್ಜೆ ಬರ್ತಾರೆ ಬೇರೆ ಒಂದು 20 ರೂಪಾಯಿ ಗಜ್ಜೆ ಅವಳು ಮುರಿತಿತ್ತಿನ ಉಂಟು ಕಟ್ಟಿದ್ದು ಕುರಿ ಅದು ಪೂಜೆ ಉಂಟು ಪೂಜೆದ ಬಿತ್ತಿನ ಇಂಚ ಆಯ್ನೆ ಕೊಟ್ಟು ಪೂಜೆ ಮಾಡ್ತದೆ ಆಯ್ನೆ ಪ್ರಸಾದ ಕೊಡ್ತದೆ ಅವು ಪೂಜೆ ಆಯ್ತು ಕೆಲವು ಬಡ್ಡಿ ಗೊತ್ತಂತ ಈಶಬಹುದು ದೇವಸ್ಥಾನ ಕೊಡ್ಪೂಜೆ ಅಂಚೆ ಉಂಟು ಹಿಂದಟ್ಟು ಕೆಲವು ಬಡ್ಡಿ ಕೆಲವು ಬಡ್ಡಿ ಇಂಚ ಉಂಟು ಆ ನಮ್ಮನೆ ಉಂಟು ತಂತಿರ್ನಗಳು ಹೆಚ್ಚನಾಗ ಈ ಜ್ಯೋತಿಷ್ಯರ ಪಟ್ಟಣಗಳು ಮತ್ತೊಂದು ಬರೊಂದಿತ್ತೇರು ಬ್ರಹ್ಮಕಲಸು ಮತ್ತು ಮಲ್ತೇರು ನಂಕಿನ್ನಿಪ್ಪನ ದುಂಬದ ಬೆದಿ ಹೆಂಗೆ ಗೊತ್ತಿಚ್ಚು ದುಮ್ಮಣ್ಣಾಗ ಕಂತಿರ್ನಗಳು ಒಳ್ಳೆಯರು ಭೂತ ನಂಬರೇ ಭೂತ ನಮ್ಮನೇರು ಹೋಗ್ತೀನಿ ದರ್ಶನ ಹುಸಿನೇ ಉಂಟು ಪೂಜಾರಿ ಉಂಟಿದೆ ಆಯ್ನ ಕಲಸ ಉಂಟು ಭೂತವು ನಮ್ಮ ಸ್ವಲ್ಪ ಬೇರಲ್ಲಿ ಜಿಂಜಾಗಳು ಭೂತ ಅದು ಪಟ್ಟಣಗಳು ಇಚ್ಚೆ ಅದು ಹೆಚ್ಚು ಈ ನೆಕ್ ಮತ್ತು ಪಟ್ಟಣಗಳು ಮತ್ತು ವೈದ್ಯರು ಯೋಯಿಸರು ಬತ್ತನೇ ಬರ್ತೀನಿ ಅದು ಅಗತ್ಯ ದುಂಬುಚ್ಚಿ ದುಂಬಟ್ಟಣಗಳು ದುಂಬು ಮಂದಿ ದುಂಬು ಬ್ರಹ್ಮಕಲಸ ಕಡಿಮೆ ಈ ಪೂಜೆ ಬ್ರಹ್ಮಕಲಸ ಇಂಚಪಾತಿ ಸ್ವಲ್ಪ ಬಾಳ್ಕಟ್ಟೆಗಳಿಗೆ ಹೂ ಮತ್ತು ಸಾನ್ನಿಧ್ಯದಲ್ಲ ಬಾಳ್ಕಟ್ಟೆಡು ಬ್ರಹ್ಮಸ್ಥಾನ ಉಂಟು ನಿಂಕಲ್ನ ಹೂವು ಅವಳು ಬ್ರಹ್ಮಸ್ಥಾನ ಮಲ್ಲ ಅವು ಪಾರ್ವಡಿ ಸಂಬಂಧಪಟ್ಟೇನು ಬ್ರಹ್ಮಸ್ಥಾನ ಉಂಟು ಉಲೈಡ್ ಬೆತ್ತ ಶಕ್ತಿ ಉಲೈಡ್ ಬೆತ್ತ ಶಕ್ತಿ ಹೂ ಮಾತು ಉಲಮೈಡ್ ಹೆಚ್ಚೆಜ್ಜಿ ಭೂತೋಳು ಮತ್ತು ಮುಳ್ಪಲ್ಲ ಉಲಮೈಡ್ ಹೂ ಮಾತು ಭೂತೋಳು ಜಿಮಾದಿ ಪಿಂಚಂಡಿ ಮರ್ಲಿ ಜಿಮಾದಿ ಮಹೇಂದಾಳು ಕೈನ್ ಭೂತೋಳು ಮತ್ತು ಮೂಲು ಇದ್ದಾರೆ ಬೊಕ್ಕ ಉಲಮೈಡ್ ಪುರುಷರು ಕಾಂಜಿಯರು ಕೋಡಿಚೆನ್ನೆಯರು ಬ್ರಹ್ಮೆಯರು ಬೊಕ್ಕ ಒಕ್ಕುಬಲ್ಲಾಲನ್ನಾಗ ಎಂಚ ಬತ್ತಿ ಇನ್ನಾಗ ಈ ದೇವನ್ ಬಲ್ಲಾಲು
ಮಗಳ ಉತ್ತರ ಕರಿಯ ಮಲ್ಪಡ್ತ ಶಾಗೇರ್ ನಮ್ಮಂದ ಉತ್ತರಗಿರಿ ಏರ್ ಮಲ್ಪುಂಡು ಮೇರೆಗೆ ಅಗಲ ಏರ್ಲುಂಡ ಪಾಪೋಕ ಬೇಕು ಧರ್ಮೋಕ ಇನ್ನೇರು ದೇವನ ಬಲ್ಲ ಅಲ್ಪತ್ತೇನು ಮುಗುಲ ತೋರಾಣಿ ಅಯ್ಯ ಉಳ ಮಾಡಿಕೊಂಡಿಲ್ಲ ಅಂಚಾದು ಎಂಕುಲು ಮಲ್ಪವೆ ಅನ್ಪಿನ ದೀಕ್ಷೆ ಆ ಪ್ರಕಾರ ಎಂಕಲೆ ಮಲ್ಪೋಡು ಪಂಪಿನ ಮಗುಲು ಭಾಷ್ಯ ಕೊಡಿ ಜತ್ತಿ ಇಲ್ಲು ಮಿತ್ತವಯ ನುಪ್ಪು ಕೊಡ್ತೀನಿ ಇಲ್ಲು ಮಂಚನ ಆಡುತ್ತ ಇತ್ತವಯ ಅಂಪಿನ ಹಿಂದಿ ಅಂಚಾದು ಈ ಮೇರೇನು ಮೇರು ಕುದುರೆ ಪಸಂದು ಮತ್ತು ಕುದುರೆ ಪೋಪಿನಂತ ರಾಜನ ಪಣ್ಣು ಎರಡು ಮೂರು ಇಂಚು ತಿರುಗಡಗ ಮೈಗಳು ನೀರು ಒಪ್ಪಿನ ನಾನು ದೇವನ ಬಲ್ಲಲ್ಲಿ ಬಾವಿದು ಆ ಬಿರುವೇರನ ಜೋಕಲನ್ನು ಬೊಜ್ಜೋಗಿ ಈಗ ಗೊತ್ತಿನ ಕುದುರೆ ರಪ್ಪಕ್ಕೆ ತೆರಿಗೆ ರಪ್ಪಕ್ಕೆ ಮಾಯ ಎಂಕ ದಾದ ಗತಿ ಎಂಕಲ್ಲಿ ಒಟ್ಟು ಕೊಲ್ಲ ಆ ಕುದುರೆ ಹಿಡು ಕೊಲ್ಲಿದೆ ಸರ್ ಕೊಲ್ಲ ಕಾಂಜೆ ಏರ್ದಾಣಿ ಎಣ್ಣಾಗ ಬೇ ಟೀಕೆ ಮತ್ತು ಕೋರು ಟೀಕೆ ಮತ್ತೆ ಸರ್ ಅದಕ್ಕೆ ಆಯನ ವಯಸ್ಸೊಂದು ಎಂಕಲ್ಲ ಒಟ್ಟು ಬಲ್ಲ 3 ಜನ ಅಂತ ಮೇಲ್ಪಲ ಒರೇ ಸಿಂಧು ಊಡ್ಸೋದಿಲ್ಲ ಇಸದ ಕಾಲದ ಈ ಗರಡಿಗೆ ಸಂಬಂಧಪಟ್ಟ ದಿನ ನಮ್ಮ ಜನಕ್ಕೆ ಬೇಕು ಇದ್ರ ಸಂದೇಶ ಹೆಚ್ಚಿನ ಇದ್ರ ಸಂದೇಶ ಹೆಚ್ಚಿನ ಏನೋ ಉಪದೇಶ ಮಾಡ್ತಾರೆ ದೇವರೇ ಕೂಡ ಏನೋ ಉಪದೇಶ ಮಾಡ್ತಾರೆ ಉಪದೇಶದ ಅಲಜ್ಜಿ ಮತ್ತು ಬೇರೆ ಆಡ್ಪೋಡು ಬೆಡ್ಡೆ ಬೇಡೋಡು ಚಿನ್ನ ಕಾರ್ಯ ಮಲ್ಪೋಡು ಅವಳು ಅವನಾಗ ನಮ್ಮ ಮಗಳು ಮೂಲ ಪಾತಿರ್ರಿ ವೀಡಿಯೋ ತುಪ್ಪರು ಅವಳು ಬೇರೆ ಅವನಾಗ ಅವಳು ಅಲ್ಪ ಕೂದೊಂದು ಸಿಟಿ ನಮ್ಮ ಮಗಳು ನಮ್ಮ ಮಗಳು ನೆಟ್ಟು ಗಮನ ಹಚ್ಚಿ ಕಮ್ಮಿ ಜನಕ್ಕೂ ಬರ್ತಾರೆ ತಿಂತಾರೆ ಪೋಪೇರು ಇಸಗ ನಿನ್ನಾಗ ಒಂಜಿ ದುಂಬು ಒಂಜಿ ಇಲ್ಲಾಡು 10-30 ಜನ ಕುಲ್ಲು ದಿನ ಹತ್ತೀನಿ 25 ಜನ ಕುಲ್ಲು ದಿನ ಗುಲ್ಲ ಹತ್ತೀನಿ ವಿಷಯದ ನಿನ್ನ ಕಾಯ್ದೆ ಪ್ರಕಾರದ ನಮಗ ಇಚ್ಛಾನುಸಾರ ಬರ್ತದೆ ಇಚ್ಛಾನುಸಾರ ಅನ್ನಗ ದುಂಬುದ ಭೂಮಿ ಮೈನರ್ ಅಕ್ಕಡುತ್ತೆ ಈ ಭೂಮಿಲು ಮೈನರ್ ಅಕ್ಕಡ ಗಿಡ ಬಂದು ಈ ಭೂಮಿಲು ಏಪನೋ ಪೋತು ಮನುಷ್ಯ 73 ಈ ಮೈನಾರ್ ಹಾಕಿ ಪೋದು ಇಚ್ಛಾನುಸಾರ ಬರ್ತದೆ ಪೂರ ನಮ್ಮ ಮಕ್ಕಳ ఆయన ఆస్తి ఎన్నడ ఆస్తి ఇచ్చిన ఆయన ఆస్తి ఆయన పడితిತ್ತೆ ಏನು ಕೊಡ್ಪೇನ ಊಳೋಣಿಗೆ ಭೂಮಿಯಿಂದ ಬತ್ತಿನ ಇಟ್ಟಿಸೋದು ನನ್ನ ನನ್ನ ಹಾಕಿನ ನಮ್ಮ ಪೂರ ನಮ್ಮ ಹಿರಿಯ ಕುಲ್ ಮಾತು ಮಧ್ಯೆ ಭಾರಿ ಹೋರಾಡಿ ಪೂರ 8 ಜನ ಪಾಲ್ ಮತ್ತನಿಗೆ ಮಂಡ್ಯ ಬಾಲ್ ಬಂತ ಅದಕ್ಕೆ ಮಾತಿಂದ ಒಂದು ಇಲ್ಲು ಕಟ್ಟು ಮದ್ಮ್ಯಾಗಿನ ಮದ್ದಿನ ಹಾಲು ಬಂಡೋಳಿ ಕೊಂಚ ಇಲ್ಲದಂತ ಬರ್ಬೋದು ಆಡ ಬೇಕು ಅಪ್ಪ ಮೇನ ಕರ್ಮ ಅಲ್ಪಡ ಮಂಚಿನ ಪರಿಸ್ಥಿತಿ ಪೈ ಮಂತು ನಿಗಳು ತೆರಿದ ಕೊಟ್ಟ ಮೂರು ಬರೋ ಬೀಗ ಪಕ್ಕ ಬೋಡು ಸೇರದಿನ ಅಂಚ ಒಂದು ಬರ್ತೀನಿ ಪುಲ್ಲರ ಕಾಂಡ ಬರ್ತೀನಿ ಕಾಣ ಬೈಯಾಡು ಬರ್ತೀನಿ ಕಾಂಡೇನೆ ಹೋಗ್ತಿದ್ದೆ ಪೊಡ್ಜೋಡ ಇಲ್ಲ ಜನ ನೀರು ಎಲ್ಲ ನೀರು ಬರೀ ಜನ పెత్తవు ಬರೀ ಜನ ವಿಶ್ವದಾಲಜಿ ಧೈರ್ಯ పెత్త ఉందాజ అంచనే ಬೇರೆ ಎರುಂಡ రెండు జోడి ఎరుగుతుంది ఈ అగల 2 జోడి ఎరుగుతుంది బతుందిತ್ತೆ చెండ ఎరుండ ಅಂಚಿನ ಪರಿಸ್ಥಿತಿ ಕಾಲ ಬೈದೆ ಇದನ್ನ ಅಪಾರ ಅನುಭವನು ಇಂಕಲ್ನ ಮಾತ್ರ ಎಂಕಡ ಪನ್ನೊಂಡ ಇದನ್ನ ಅಪಾರ ಅನುಭವ ಒಂದು ದುಂಬುದ ಪೀಳಿಗೆ ಎಂಕಲ ತೆರಪವನ ಕಾರ್ಯ ಮಲ್ಪುವ ಮುಂದೇನು ಬೇತಾಯಿಗಳ ಪೂರ ಇದನ್ನ ಅನುಭವ ತೆರಪವನ ಕಾರ್ಯ ಮಲ್ಪುವ ಇರೇಗ ಸೊಲ್ಮೇಲೆ